ಹಾಯ್ ನಮಸ್ಕಾರ ಮಾತ್ರೆಗಳ ಇನಿ ಇದಾದ ಗೊತ್ತನ ಉರುವ ಉರುವ ಜಾತ್ರೆಗೆ ಪೋಂದಿಲ್ಲ. ಉರುವ ಜಾತ್ರೆ ಬಂದು ಉರುವ ಜಾತ್ರೆ ಮುಗಿದುಂಡು. ನೆಕ್ಸ್ಟ್ ಇಂದು ಎಂಚಿನ ಸಂತೆ ತಿರ್ಗೆರೆ ಪೋಂದಿಲ್ಲ. ಸಂತೆ ತಿರ್ಗೆರೆ ಇತ್ತೆ ಪನ್ಪುನು ಖಾಲಿ ಅಂದು ಎಂಚಿನ ಪನ್ಪಿನಿ ಮುಗಿದಿತ್ತು ಮಿನಿ ಪೊಕ್ಕಡೆ ವೇಸ್ಟ್ ಪೋದು. ಸೊ ಕೋಡೆ ಅಲ್ಲ ಮೂಲೆ ಎಲ್ಲ ದೇವಸ್ಥಾನಕ್ಕೆ ಪೋದಿತ್ತದ ಅವಾಗ ಇತ್ತುಂಡು. ಬಟ್ ಇನಿ ಫುಲ್ ಜಾತ್ರೆ ಮುಗಿದುಂಡು. ಅಂಚ ಸಂತೆ ಇತ್ತು ತಿರ್ಗದ್ ಬರ್ಕಂದು ಅಂಚ ತೂಡಿತ್ತೆ ಪೋದು. ಇನಿ ಉಪ್ಪೆರೆ ಬಲ್ಲಿಗೆ ಮೇನ ಮಂಡಿಗೆ ಬಾವಡು ಮೇ ದೀಪ ಉಂಡು ಬಂಡಿ ದಾದ ನಂದು ಗೊತ್ತಿಜ್ಜಿ. ಪೊಕ್ಕಡೆಗೆ ಟೈಮ್ ಪಾಸ್ ಪೋದಿಲ್ಲ. ಗಂಟೆ 9 ಗಂಟೆ ಕರಿಂದು ಬಣ್ಣ ಮೂಲ ಡ್ಯೂಟಿ ಹಿಡ್ದು ಬರೋಡದ ಬಕ್ಕ ಪ್ಲಾನ್ ಪೋಯಿ ಬಂದು ಬಾರ್ದಿ ಪ್ಲಾನ್ ಅಂಚ ಇತ್ತೆ ಪೋದಿಲ್ಲ. ಪೋಯಿ ತೂಕ ಪೊಕ್ಕಡೆ ಒಂಜಿ ಟೈಮ್ ಪಾಸ್. ಓ ಸಂತೆನಾ ಪಂಡ್ರಬ್ಜಿ ತೂಕ. ಜನ ಉಪ್ಪೇರು ಮಾರೆ. ಜನ ಉಪ್ಪೇರು ಪೊಕ್ಕಡೆ ಒಂಜಿ ಪೋಪಿನಿ ಅಂತ ಲೇಟ್ ಆಡದ ಬಂದ್ ಮಂತಿದ್ದೀನಿ. ಇನಿ ಒಂಜಿ ಲೀವ್ ಇರಂದ ಮೌಲ್ಯ ಎದುರು ಲೈಟ್ ದೀಪು ಏರ್ ಬರ್ಪುಜಂಡೆ ಮೇಲೆ ಬರ್ತಿನ ಉಂಡ ಸಂತೆ ಉಂಡ. ಉಂಡಿ. ಉಂಡು ಇನ್ನಾಡಿ ಇಜ್ಜಾಡುಂಡದ. ಇಜ್ಜೆ ಒಂಜಿ ದಿನ ದೀಪೇರಿದೆ ಬಣ್ಣ. ಓ ಲೈಟ್ ಇಜ್ಜತ. ಜಾತ್ರೆ ದಾನಿ. ಮೂಲು ಒಂದು ಇಜ್ಜತ ಮಾರೆ. ಏನ್ ಮಾರೆ, ಅದೇ ಬೈಕ್ ಏರ್ದೀತೀನಿ. ಬಾಕಿ ಗುದ್ದು ಎದುರು ಪೋಯಿ. ಎದುರು ರೋಡೆ ಹೋಗ್ತೀನಿ ಬ್ಲಾಕ್ ಆಂಡ. ಇಂಚಿ ಸೈಡ್ ರೈಟ್ ಇರ್ಬೋದು ಅಲ್ಪ ಒಲ್ಲ ಬರೀತಿದ್ದೆ. ಬೊಚ್ಚು ಮೂಲಿಕ ಇಂಚಿ ದಿಕ್ಕು. ಉಂಡು ಮೇ ಸಂತೆ ಉಂಡು. ಇದು ಮಿಕ್ಕದಾದ ತೊಂದ್ರೆ ಚೀ ಬರಿಕು ಬಲಯ್ಯ ಪೂರ ಕಜ ಪೂರ ಸಾಗಿದೆ. ಹಾಂ ಪೋಯ್ ದೇವಸ್ಥಾನದಲ್ಲೇ ಪೋಯ್ ಫಸ್ಟ್ ದೇವಸ್ಥಾನದಲ್ಲೇ ಎತ್ತಿಯ ಮುಲ್ಪ ಲೇದದೆಯ ಕೈ ಕಟ್ಟೊಂದು ಗೋಪಿನಿ. ಸಾಲಿಡ್ ವಾಶ್ರೂಮ್ ಕೈ ಕೈ. 20 ರೂಪಾಯಿ ದಡೆ ಪೋಯ. ಬನ್ನಿ ಬನ್ನಿ, ಯಾವುದೇ ತಗೊಳ್ಳಿ, 20 ರೂಪಾಯಿ ಬರೀ 20 20 ಬರೀ 20 ಇಲ್ಲಿ. ಬನ್ನಿ, ಖಾಲಿ ಖಾಲಿ 20 ರೂಪಾಯಿ. ಬನ್ನಿ ಬನ್ನಿ, ಯಾವುದೇ ತಗೊಳ್ಳಿ, 20 ರೂಪಾಯಿ ಬರೀ 20 20 ಇಲ್ಲಿ ಬರೀ 20 ಇಲ್ಲಿ. ಬನ್ನಿ, ಖಾಲಿ ಖಾಲಿ 20 ರೂಪಾಯಿ. ಬನ್ನಿ ಬನ್ನಿ ಬನ್ನಿ, ಯಾವುದೇ ತಗೊಳ್ಳಿ, 20 ರೂಪಾಯಿ ಬರೀ 20 ತಗೊಳ್ಳಿ. 20 ರೂಪಾಯಿ ಬರೀ 20 20 ಇಲ್ಲಿ ಬರೀ 20 ಇಲ್ಲಿ. ಬನ್ನಿ, ಖಾಲಿ ಖಾಲಿ 20 ರೂಪಾಯಿ. ಬನ್ನಿ ಬನ್ನಿ, ಯಾವುದೇ ತಗೊಳ್ಳಿ, 20 ರೂಪಾಯಿ ಬರೀ 20 20 ಇಲ್ಲಿ ಬರೀ 20 ಇಲ್ಲಿ. ಬನ್ನಿ, ಖಾಲಿ ಖಾಲಿ 20 ರೂಪಾಯಿ. ಬನ್ನಿ ಬನ್ನಿ, ಯಾವುದೇ ತಗೊಳ್ಳಿ, 20 ರೂಪಾಯಿ ಬರೀ 20 20 ಇಲ್ಲಿ ಬರೀ 20 ಇಲ್ಲಿ. ಬನ್ನಿ, ಖಾಲಿ ಖಾಲಿ 20 ರೂಪಾಯಿ. ಬನ್ನಿ ಬನ್ನಿ, ಯಾವುದೇ ತಗೊಳ್ಳಿ, 20 ರೂಪಾಯಿ ಬರೀ 20 20. ಅಲ್ಲಿ ದೇವಸ್ಥಾನ ಬಂದಿ. ಮೂಲ 50 ರೂಪಾಯಿದ ಕೆಬಿತ ಮಾಡ್ತೀನಿ. ಸಂಡೇದು ಬಾತಿರ್ಲ ಕಾಪುಂಡು. 50 ರೂಪಾಯಿದ ಕೆಬಿತ ಕಮ್ಮಿದ್ದ ಲಾಸ್ಟ್ ಡೇ. ಎಲ್ಲದಕ್ಕೆ 50ಯಾ? ಕೊನೆಯ ದಿನಕ್ಕೆ ಕಡಿಮೆ ಡಿಸ್ಕೌಂಟ್ ಇಲ್ವಾ? ಕೊನೆಯ ದಿನ ಅತ್ತಿ ಎಲ್ಲ ನೀವು ತಂದು. ಜಾತ್ರೆ ಆಡತ್ತ ಜಾತ್ರೆ ಮುಗಿದ್ದ ಎಂದ್ರೆ ಜಾತ್ರೆ ಮುಗಿದ ಕಮ್ಮಿ ಗೋಲ ತಿಕ್ಕುವ ಬಂದ. ಎಂಚಿನ ಮಾರೆ ಡಾರ್ಕ್ ತೋಜುಂಡು. 50 ರೂಪಾಯಿದ ಒಂಜಿ ಕೆಬಿತ ತೊನ್ನಿ ಮಾರೆ. ತೋಜಿ ಮಾರೆ. ಈರ್ದಾದ ಬನ್ನಿ. ಅಂಚಿ ಪೋ. 50 ರೂಪಾಯಿದ ಕೆಬಿದೆ ತೊನ್ನಿ. ಗೊತ್ತಾನ. 50 ರೂಪಾಯಿದ ಕೆಬಿದೆ ತೊಂದು. 50 ರೂಪಾಯಿದ ಒಂಜಿ ಕೆಬಿತ. ಬತ್ತಿನೇ ಕೊಂಜಿ ಸಾರ್ಥಕ ಮಾಡ್ಬೋದು. ಒಂದು ತುಲೆಗೆ. ಮುಗಿತ ಉಂಡು ಪೂರ. ಜುಮ್ಕ. ದೇವಸ್ಥಾನ ಬಂದಾತಂದೆ, ದೇವಸ್ಥಾನ ಬಂದ. ದೇವಸ್ಥಾನ ಬಂದಾತಂದೆ. ಚೂರ್ ಮಲ್ಲಾಣ ಬುಬ್ಬುಲೆ. ತುಲೆ ತುಲೆ ಬಾಜನ ಬೋಡ. ಅಲ್ಲೇ ಬಾಲ್ದಿದ್ದು. Why not this one? It's pretty nice. ಅಕ್ಕೆ. ಒಂದು light off. ಒಂದು light off. ಕಮ್ಮಿ ಇದ್ಯಾ ಲಾಸ್ಟ್ ದಿನ? ಒಂದು light off. ಏನು ಜೀರಿ ಇಂಚಿ ದುಡ್ಡು ಬಾತಿರ್ಲಿ. ಅಲ್ಲ ಬನ್ನಿ 50 में निकालो आते अड़ बन 50 में निकालो 50 में निकालो. ಮಲ್ಲ ರೆಸ್ಟೋರೆಂಟ್ ಗಳ ಪಾಡ್ ಅಂಡ ನಮ್ಮ ಜಾತ್ರೆಗೆ ಬಂದಾಗ ಈ ಗೋಬಿ ಒಂದು ತಿನ್ಪುನ ಮಜಾನೇ. ಮಜಾನೇ ಬೇತೆ. ಸೊ ತೂಕ. 50 में निकालो, 50 में निकालो. ರೆಸ್ಟೋರೆಂಟ್ ಗೋಬಿ. ಅಂದ್ ಮಾರಿ ಇಂಕಲ. ನಮ್ಮ ಜಾತ್ರೆದೊಂಜಿ ಗೋಬಿ ಮಂಚೂರಿಯ ಟೇಸ್ಟ್. 20 ರೂಪಾಯಿ, 20 ರೂಪಾಯಿಂದ ಏನೊಂದು. ಅತ್ತೆ ಇಂಕ ಉದುಲಗ 50 में निकालो ಅವೇ ಬಾಯ್ ಡೋರ್ ಊರದುಂಡಲ್ಲ. 50 में निकालो, 50. ದೀಪುನ ಫೇವರೇಟ್ ಗೋಬಿ. ಕಮ್ಮಿ ದಿಕ್ಕುನ ಗೋಬಿ ಮಂಡೆ ಜಾತ್ರೆ. ಅವ್ಳು 20 ರೂಪಾಯಿ. ಕಮ್ಮಿ ದಿಕ್ಕು ನಮ್ಮ ಕ್ವಾಂಟಿಟಿ ಒಂದೇ ಆಯ್ತಾ? ಅದೇ 20 ರೂಪಾಯಿದವ್ಳು ಉಂಟು, ಅವು ಈಕೋ ಹಾಕೊಂಡು. ಅಂದೆ ಸೋನಿಯಕ್ಕ, ಎಂಕ್ ಬೇರೆ ಬೊರ್ಚನ ಪಗ ಕಾಸು ಕೊಡ್ಪೇರು ಕ್ಯಾಂಟೀನ್ ಪೋನ್ ಅಲ್ಪ ಒನ್ ಅವು ಎಪ್ಪು ಕಾಸು ಕೊರಂದಿನಪಗ ನೂಡಲ್ಸ್ ಗೋಬಿ ಅವು. ಅಂದ್ ಮೋಲ ಸ್ಕೂಲ್ the canteen ನಿಲ್ಕೆರೆ ಪೋಪಿನವ mole tiffin ಕೊಂಡು ಉಂಡಲ್ಲ ಉಂಡ ಅಲ್ಪ ದಾದ ಉಂಡು ಬಂತು ಇದು ಬರ್ಪಿ. ನಿಲ್ಕು ನತ್ತು ಕೈ ದೆಕ್ಕೆರ ಪೋಪು ಜಾನ ಕೈ ಬಕಟಿ. ಏ ಪಲಂಚಿನೆ ನೂಡಲ್ಸ್ ಇತ್ತು ನೀನಿ ಗೋಬಿ ಇತ್ತು ಅಂದು ಪನ್ಪುನವ. ಬೇಗಾರ್ ಪುರ ಅರಿ ಒಂದು. ಓಪನ್ ಡ್ರಮ್ ಬುರದಿ ಇದು ನೀರು ರಪ್ಪ ಮಾಯ್ತು ಬಿಡ್ತು. ಎಲ್ಲ ಕೈಡ್ ದೌತಂಡುಲ್ಲೆ ರೆಸಿಪಿ ತೂಪಗನ ವಿಡಿಯೋಡು. ಬನ್ನಿ ಯಾವುದೇ ತಗೊಳ್ಳಿ 20 ರೂಪಾಯಿ, ಬರೀ 20, ಬರೀ 20. ಬನ್ನಿ ಖಾಲಿ ಖಾಲಿ 20 ರೂಪಾಯಿ. ಬನ್ನಿ ಬನ್ನಿ ಯಾವುದೇ ತಗೊಳ್ಳಿ 20 ರೂಪಾಯಿ, ಬರೀ 20. ಬನ್ನಿ ಖಾಲಿ ಖಾಲಿ 20 ರೂಪಾಯಿ. ಬನ್ನಿ ಬನ್ನಿ ಯಾವುದೇ ತಗೊಳ್ಳಿ 20 ರೂಪಾಯಿ, ಬರೀ 20, 20, ಬರೀ 20 ರೂಪಾಯಿ, ಬರೀ 20. ಬನ್ನಿ ಖಾಲಿ ಖಾಲಿ 20 ರೂಪಾಯಿ. ತಿನ್ನು. ಉರ್ವ ಜಾತ್ರೆದ ಗೋಬಿ ಮಂಚೂರಿ ಎಂಚುಂಡು? ಚಪ್ಪೆ ಚೂ ಚಪ್ಪೆ. ಹಾ? ಚಪ್ಪೆ ಚಪ್ಪೆ ಟೇಸ್ಟ್. ಚಪ್ಪೆ ಚಪ್ಪೆನಾ ಇಡಿಜಾ ಅಂದ್ ಒಂಚೂರು ಚಪ್ಪೆ ಬಗ ಖಾರ. ಖಾರ ಆತರದ ತಿಂಗಳ ಒಂದು ಪ್ಲೇಟ್ ಮೊದಲ ತಿಂದಿರ್ಲ. ಏನಾನೆ ತಿನ್ ಕುಲ್ಲಿ. ಅರೆ ವಾಚ್ ದೊತ್ತೋಣ ಐತಿ ಮೊಕ್ಕಲ್ದಲ್ಲ ವಾಚ್ ಒಂದು ಒಕ್ಕಡೆ ಟೈಮ್ ಪಾಸ್ ಮೊಕ್ಕಳಿಗೆ ದೊತ್ತೋನು ಜೀರು ಬೋಡಂಬೇಲಿ. Mummy, smart watch. Smart watch. ಬಂಗಾರದಲ್ಲುಂಡು, ಪ್ಲಾಟಿನಮ್ದಲ್ಲುಂಡು, ಬೊಳ್ಳಿದಲ್ಲುಂಡು. ಇದು ಬಂಗಾರದ ವಾಚ್ ಉಂಟು. ನಾನೆಲ್ಲ ಅಣ್ಣ ಗಿಫ್ಟ್ ಕೊಡ್ತೀನಿ. ಮಧು ಅಲ್ಲ ನಿಕ್ಕ ಅವ್ವೆಗೆ ಅವ ಗಿಫ್ಟ್. ಕೊಂಕೈ ಬೊಕ್ಕ ಬಾಕ್ಸ್ ಸೊನ್ನಟದ. ಇಂಚ ತೂನಾಗ ಮಾತ. ಸ್ಟೈಲ್ ಸ್ಟೈಲ್ ಗೆಡ್ಡೆ ಪಾಡ್ರೆ. ಅಲ್ಲ ಯಾನ್ ಪಾಡ್ದ ತೊಂದು ಇದು ಯಾನ್ ಸಿಟಿ ಸೆಂಟರ್ ತೊಂದು ಸಿಟಿ ಸೆಂಟರ್. ನೆಕ್ಕೇತಿ ಒಂದ ಒಂದ ತನ್ನ. ಚಪದಾನ 200 ವಾಚ್ ತೂಕೋಗಿ. ಅದೇ 200 the watch ಆವಡಿ ಎನ್ನ ಕೈಟುಂಡತ್ತ ಒಂದು ಇದಕ್ಕೆ ನಾನು 800 ಕೊಡ್ತೆ ಮಾರೆ. Mummy, smart. Dining table the cover, dining table ಅತ್ತ ಜಸ್ಟ್. ಡೈನಿಂಗ್. ಪಾಡ್ರೆ 150. 150 ಅತ್ತೆ, 120 ಬನ್ನಿ. 120. 50 में निकालो, 50 में निकालो, 50 में निकालो, 50 में निकालो. ಗೊತ್ತಾಂಡದ. ಮಮ್ಮಿ, ನಾನು ತಗೊಂಡೆ ಇದು. ಬ್ಯಾಗ್ ಅಲ್ಲ ಸೋನಿ, ಬ್ಯಾಗ್ ಬೇಡ. ಇದಾದ ಮರದಲ್ಲಿ ಕನ್ನಡಿದು ಕನ್ನಡಿದು ಒಂದು ಮೇಕಪ್ ಅಂತಂದಿಲ್ಲ. ಹೌದಾ ಮೆನಿಕ್ ಕಟ್ಟಿದೆ. ಪರಂದು ಕೂಡ. ಪರಂದು. ತಲ್ವಾರ್. ನಿಲ್ಲವು ಕತ್ತಿ ಬಂದು ಕತ್ತಿದ್ದು ಒಂದಿಲ್ಲ ಮಾರೆ ಬೋ. ಜೋಗಿ ಜೋಗಿ ನಂಜಿ ಮಂತಿದೆ ಜೋಗಿನ ಬೊರ್ಚ ಅವನಿಗೆ ಸೂಟ್ ಆಪುಜಿ ದಾಯ ಬಕ್ಕಡೆ. ಮಹಾಲಕ್ಷ್ಮಿ ಸ್ಟೈಲ್ ತೂತನ ಮಹಾಲಕ್ಷ್ಮಿ. ಇದು ಕತ್ತಿದೆ ಯೂಸ್ ಮಾಡ್ತೀನಿ ಪನ್ನೆ. ಓ ಬಲ್ಲೆ ಆಡ್ಬೋಣ. ಬಲ್ಲೆ ಬಲ್ಲೆ ಅಲ್ಲೇ ಬಲ್ಲೆ ಗಡ ಒಂಜೇ ಪಾತೆರ ಬಲ್ಲೆ ಗಡ. ದೆಪ್ಪೋಡು ಮೂರು ದಿನ ಹೋಯ್ತು. ಅಲ್ಲ ದೆಪ್ಪುಡಿಗೆ ಬಲ್ಲೆ ಗಡ ಆರು ಒಂಜೇ ಒಂಜೇ ಪಾತೆರಡು ಮುಗಿತೀನಿ. ಅಲ್ಲಿ ಕೆಲವು ಕತ್ತಿಲು ಮಾತಾಡುದು. ಕತ್ತಿಗೆ ಹೆಚ್ಚಿ. ಓ ಮೇಡಮ್, ಕತ್ತಿಗೆ 505 ಸುರ 2000 ಮುಟ್ಟುಂಟು. ಜಾತ್ರೆ 10 ಗಂಟೆ ಆಂಡ್ ಪೂರ ಮುಚ್ಚೊಂದುಲ್ಲೇರು ಮಾರೆ. ಎಂಗುಲ್ ದಾಲ ದೊತ್ತೊಂದು ಜ ಒಂಜಿ ಕೆಬಿತ್ತ ಯಾಲ ಸೋನಿಲ್ ರಡ್ಡೆ ಜನ ಅವ್ವೆ ದೊತ್ತೊನ್ನಿ. ರೆಸ್ಟೋರೆಂಟ್ ಕಡಲೆ ಬಾಡಿ. ದೊಪ್ಪಿ. ಅವು ಎಲ್ಲಿ ನಮ್ಮಲ್ಲ. ಸೋನಿನ ಫೇವ್ರೆಟ್ ಸ್ವೀಟ್ ಕಾರ್ನ್ ಉಂಡು. ರೆಡ್ ಪೆಪ್ಪರ್ ಒಂಜಿ ಬಟರ್ ಸಾಲ್ಟ್ ಅವೆ. ಒಬ್ಬರ ರೆಡ್ ಪೆಪ್ಪರ್ ಯಾಮನ್ ಕೊಡಬಹುದು. ರೆಡ್ ಪೆಪ್ಪರ, ರೆಡ್ ಪೆಪ್ಪರ. ಒಂಜಿ ಬಟರ್ ಸಾಲ್ಟ್. ಏನ್ ಮೂಲೆ ಅಂತ ಐತಾರ. ಅವೆ ಗಣೇಶ್ ಬಂದು. ಏನು ಗೊಬ್ಬರ ಒಂದು ಇಜ್ಜಪ್ಪ ಎಂಕ್ಲೆ ಮೂಲೆ ಪೆಪ್ಪರ್ ಉಂಟು. ಏರ್ನ ಫ್ಲೇವರು ಅಲ್ಲಿ ಪೆಪ್ಪರ್ ಬಂದಿನ ಒಂದು ಓಲ್ ಇರ್ನ ಶಾಪ್ ಓಲ್ ಮೂಲೆನೆ. ಜಾತ್ರೆಗೆ ಮಾತ್ರನಾ ಮಂಗಲದೇವಿಡಿ ಡೈಲಿ ಏಪಲ ಮಂಗಲದೇವಿಡಿ ಪೂರ. ನನ್ನೆಲ್ಲ ಜಾತ್ರೆ ಓಲ್ಪ ಮಂಗಲದೇವಿಡು ಓಲ್ ಉಂಟು ನೀವು. ಸ್ವಾಗತ ಬೇಕರಿ. ಹಾಂ. ಐದು ಅಲ್ಪ ಐದು ಮಕ್ಕ ಬೇತಕ್ಲುಲ್ಲೇನ. ಬೊಕ್ಕ ಜಾತ್ರೆ ಬರುತ್ತೆ ಪೋಪಿನ. ದೂರ ದೂರ ಎಲ್ಲ ಪೂನಾಗ. ಪೂನಾಗ ಬೊಂಬೈ ಅಲ್ಪದ ಅಲ್ಪದ ಯಾವ್ದು ಉಂಟು ಜಾತ್ರೆನೆ? ಜಾತ್ರೆ ಫುಡ್ ಫೆಸ್ಟ್ ಬರ್ತದೆ. ಹಾಂ, ಫುಡ್ ಫೆಸ್ಟಿವಲ್. ಐದು ಎಂಕ್ಲೆಲ್ಲ ಇದೆ ಸೆಲೆಕ್ಟ್ ಆಯ್ತು. ಹಾಂ, ಅಂಚಪುರ ಉಂಟು ಅದೇ. ಎಂಕ್ಲೆನ ಚರ್ಮುರ್ಲ ಕಾರ್ನುಲ್ಲ. ಚರ್ಮುರಿ ಬರೀ ಮನ್ಪು ಅನಿಕನ ರೊಟ್ಟಿಗೆನಾ? ಆಕ್ಸಿಡೆಂಟ್ అయిన ಕ್ಯಾಮರ್ ಐತಿ ನಾವು ಯಾನೆ. ಅದೇ. ಒಂದೊಂದು ಬೆಳಗಾಂ ಪ್ರಶಸ್ತಿ ಕೊಟ್ಟು. ಹೊಸ ಮ್ಯಾರೇಜ್ ಮಂತೊಂದುಲ್ಲ ಅದು. ಹಾಂ, 30 ವರ್ಷ ಖರ್ಚು ಎಂಕ್ಲೆಗ್ ರೂಮ್ ಗೋಪಿನ ಖರ್ಚು ಬರ್ಪಿನ ಖರ್ಚು ಅವೆ. ನಮ್ಮ ಮಾಲ್ಗೆ ಮಾಲ್ ಕಾಸು ಮತ್ತು ಬಪ್ಪನ ರೂಮ್ ಪೂರ ಪೋವೆರೆ ಬಸ್ ಬರ್ತದೆ. ಈ ಶಾಲೆದ ಜೊತೆ ಕೊಡ್ರೆ ಬಸ್ ಬರ್ತದೆ. ಅದು ಎಲ್ಲ ಶನಿವಾರ ಮೊದಲ ಅದೇ ಮೂಲು. ಹಾಂ, ಇದು ಶನಿವಾರ ಎಲ್ಲೆ. ಎಲ್ಲೆ last. 2.5 ಗಂಟೆಗೆ ಹೋಗಿ 2.5 ಗಂಟೆಗೆ. ಪಡಲ್ ಪೆಡ್ಡ ಬೇರೆ ಅವಡಿದೆ ಪೆಡ್ಡ ಬೇರೆ ಅವಡ. ಅಕ್ಕ ಕಫೆ ಒಲವಿನ ಊಟ. ಹಾಂ. ಪೂರ ಉಳ್ದಕ್ಕೆಲ್ಲ ಬರ್ತದೆ. ಓ ಒಂದೇ ಊರಿರ್ನ? ನಮ್ಮ ಕುಡ್ಲ. ಕುಡ್ಲ. ಯಾನ್ ಕುಡ್ಲ ಗಣಪತಿ ಶಾಲೆಗೆ. ಅಂದೆ. ಅಪ್ಪಾಗ ಕಲ್ತೀನಿ ಐನು ಮುಟ್ಟ 57 ವರ್ಷ ಆಯ್ತು. ನೀರ್ನಲ್ಲಿ ಸ್ವಂತ ಅದೇ. ನಮ್ಮ ಅವಳ ನಮ್ಮ ಇವಳ ನಮ್ಮ. ಬರ್ಪಾವೆ. ಆ, ಬನ್ನಿ. ಭಯಂಕರ ತಿರ್ಗದ ಮಾತಾಂಡ್ರ ಪಟ ಬತ್ತದು ಇತ್ತ ಫೈನಲ್ ಇಂದು ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ. ಓ ಮಾದಾದ ತಿಂದದ. ಸ್ವೀಟ್ ಕಾರ್ನ್. ಜಾತ್ರೆಗೆ ದಾದನ ಪರ್ಚೇಸ್ ಮನ್ಪೆರ ಬರ್ಪಿನಿ ಬಂದು ಬೈದಿನಿ. ಇಂದುವೆ ಬಂಜಿಗೆ ಬಾಡ್ನಿ ಎಂಕುಲು ಸಮ ಇತ್ತೆ ಪೋಂದಿಲ್ಲ ಇಲ್ಲಗ ದಾದ. ನನ್ನ ಪೆರ್ಲದ ನೇಮಗೆ ತೂಕ ಪೆರ್ಲದ ನೇಮಗೆ ಪೋಯವ. ಅತ್ತಿ ಅವು ಕೆಬಿತದೆ ತೊನಿತ್ತಿನ ಅಲ್ಪದ. हाँ, वो 50 में निकालो. ಅವಿಂಚಿ ಚೋರಿ ಬಂದು. 50 ಬಿಟ್ಟು ನಿಕಾಲು.